ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇನಿ ಪಿರ ಗೆಟ್ ರೆಡಿ ವಿತ್ ಮೀ ವಿಡಿಯೋ ಮಲ್ತೊಂದಿಜ್ಜಿ ಲಾಸ್ಟ್ ವಿಡಿಯೋ ತೂತರತೆ ನಿಕುಲು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಕ್ಚುಲಿ ಕೊಂಚ ಖುಷಿದ ವಿಷಯ ದಾದ ಪಂಡ ಇತ್ತೆ ಸದ್ಯಾಗ ಏತ್ ವ್ಯೂಸ್ ಕಡಿಮೆನೇ ಆತಂಡು ಬೊಕ್ಕ ನಾನು ಏತ್ ಆಪುನನ್ ಗೊತ್ತುಜಿತ್ತೆ ಸದ್ಯಾಗ ಬಟ್ ಎಂಗೇಜ್ಮೆಂಟ್ ಜಾಸ್ತಿಯೇ ಉಂಡು 6.5 minutes ವಿಡಿಯೋ ತೂತಾರೆ ನಿಕುಲು ಮಸ್ತ್ ಜನ ಅಂಚ ಅದು ಆತು ಪೊರ್ತು ಒಂಜಿ ವ್ಯೂವರ್ನು ನಮ್ಮ 6.5 minutes ಒರಿಯನ್ ತೂಪುನ ಲೆಕ್ಕ ಮಲ್ಫ ಪಂಡ ನಿಕಲೆಗ್ ದಾದನ ಒಂಜಿ ಇಷ್ಟ ಆತು ನಾ ವೀಡಿಯೋಡು ಹೆಂಗೆ ಅರ್ಥ ಅಂಡು ಬೊಕ್ಕ ದಾದ ಪಂಡ ಇನಿ ಗುರುವಾರ ಅತ್ತೆ ಸೊ ಜಾಸ್ತಿ ಪೊರ್ತು ತೂಯಿನೆಕ್ ಇಜಿಂಡ ಜಾಸ್ತಿ ಪಂಡ 3 minutes ಅಂಚ ಮಾತ ತೂಪರು 6.5 minutes 5.5 minutes ಕಡಿಮೆ ಏರ್ಲ ತೂತು ಜರು ಲಾಂಗ್ ಟೈಮ್ ಒಂದು ದಾದನ ನಾಡುನು ಇನಿ ದಾದ ಪಣ ಇನಿ ಗುರುವಾರ ಗುರುವಾರ ದೇವಸ್ಥಾನಕ್ಕೆ ಪೋಪೆ ಅನ್ನು ಸಾಯಿ ಮಂದಿರಗಂದು ಎನ್ನುದೆ ಎಂದು ಪೋಂದಿತ್ತೈತೆ ಲಾಸ್ಟ್ ವೀಕ್ ಪೂರ ಮಿಸ್ ಆದಿತ್ತು ಬೊಕ್ಕ ಈ ವೀಕ್ಲ ಬೊರ್ಚೆನ್ ಎಣ್ಣೆ ಬೊಕ್ಕ ರಪ್ಪ ಪಿದೋಡಿ ಅನ್ನು ತನಿಷನ್ ಲೆತೊಂದು ಪೋಪೆ ಬೊರ್ಚೆನ್ ದಾಯಿ ಎಣ್ಣಿನ ಪಂಡ ಆ ತನಿಷಿಗೆ ಎಕ್ಸಾಮ್ಸ್ ಆವೊಂದುಂಡತ್ತೆ ಬೊಕ್ಕ ನಾನು ಈ ಗಡಿ ಬಿಡಿಟ್ಟು ಓದಿನ ಸಮಯ ದಾಯಿ ಪೊಕ್ಕಡೆ ದೇವಸ್ಥಾನ ಪಂಡ ಅಲ್ಪೊಂಜಿ ½ ಅಂಡಲ ಟೈಮ್ ವೇಸ್ಟ್ ಆಪುಂಡು ಅಂದು ಎಣ್ಣೆ ಬೊಕ್ಕ ಬೊರ್ಚಿ ಇಂಚನೆ ಬೊಕ್ಕ ಎವ್ರಿ ವೀಕ್ ಮಿಸ್ ಆಂಡ ಕಷ್ಟ ಆಪುಂಡು ಅಂದು ಪಿದಾಡ್ದೈತೆ ಐ ಮಿಯರೇ ಪೋತೆ ಓದೋಂದಿತ್ತೆ ಒಂಜೆಲ್ಲಿಯ ಬ್ರೇಕ್ ಕೊಡ್ತೆ ಓದುನೆಕ್ ರಜಾ ಇತ್ತುದೋಡು ಲಾಸ್ಟ್ ಇಯರ್ ಮುಟ್ಟಲ ಒಂಜೊಂಜಿ ಎಕ್ಸಾಮ್ಗಳ ಅಟ್ಲೀಸ್ಟ್ 1 day ಅಂಡಲ ರಜಾ ತಿಕ್ಕೊಂದಿತ್ತನು ಕೆಲವೊಂಜಿ ಸಬ್ಜೆಕ್ಟ್ಸ್ಗೆ 2 days ಈ ಸಲ ತಾಲ ರಜಾ ಇಜ್ಜಿ ಗೊತ್ತುಂಡೆ ಅವು ಮಸ್ತ್ ಕಷ್ಟ ಆಪುಂಡು ಬ್ಯಾಕ್ ಟು ಬ್ಯಾಕ್ ಅಕಲಿ ಕಂಟಿನ್ಯೂಸ್ ಓದುನಾಗ ಮುರಣಿ ಇಂಗ್ಲೀಷ್ ಓದಾನಾಗ ಎಗ್ ಸೈನ್ಸ್ ಆಯ್ನ ತರೆಟು ಬಲ್ತೊಂದಿತ್ತು ಗೊತ್ತುಂಡೆ ಪಣ ಸೈನ್ಸ್ ಏನ್ ಆತು ಕಲ್ಪದ ಆಯ್ನ ಮಂಡ್ಯಡ್ ಸೈನ್ಸ್ ಆನ್ಸರ್ಸ್ ಅವೇ ಬಲ್ತೊಂದಿತ್ತು ಪನೊಂದಿತ್ತೆ ಅಮ್ಮ ಹಿಂಗೆ ಕೋಡೆದನೇ ಸೈನ್ಸೇ ಬಲ್ತೊಂದುಂಡು ಮಂಡ್ಯಡ್ ಅಂದಾದ ಮಲ್ಪುನು ಬ್ಯಾಕ್ ಟು ಬ್ಯಾಕ್ ದಿಯರೇ ಬಲ್ಲಿ ಸತ್ಯ ಜೋಕುಲಿಗೆ ಅಂಚ ಏನೈತೆ ದೇವಸ್ಥಾನಕ್ಕೆ ಬಿದ್ದಾಡ್ದೆ ಇಂಚಿನ ಪೂರ ಕೆಲವೊಂಜಿ ಕುರ್ತಾಸ್ ನೆಕ್ಸ್ಟ್ ಮಂತ್ಲ ಒಂಜಿ ದೆತೊ ನೋಡು ಒಂದು ಕನಪದಿ ಓಡು ಸಿಂಪಲ್ ಆದ್ರೆ ರಪ್ಪಕ್ಕ ದೇವಸ್ಥಾನಕ್ಕೆ ಪಿದಾಡ್ರೆ ಒಂದು ಪೂರ ಇಸ್ತಿರಿ ಪೂರ ಇಜ್ಜಂದ್ರೆ ರಪ್ಪ ಪಿದಾಡೋದು ವಾಶ್ ಆದಿತ್ತಿಲ್ಲ ದೇವಸ್ಥಾನಗ್ಲ ಹೆಂಗ್ ಶಾತೆ ನಮ್ಮ ಗ್ರ್ಯಾಂಡ್ ಆದ್ ಪಿದಾಡ್ನು ಸಿಂಪಲ್ ಆದ್ ಪಿದಾಡೋಡು ಎನ್ನ ಸತ್ಯ ಪನ್ಪೆ ಎನ್ನ ಕುಜಲೇ ಉಂಡು ಈ ರೂಮುಡು ಓಲ್ ಕೈ ಪಾಂಡಲೆ ಇನ್ನ ಕುಜಲ್ ತಿಕ್ಕುಡು ದೆತೊಂದು ಫೇನೆ ಇಂಕ ಅವೇ ಬೇಲೆ ತಿಕ್ಕಿ ಕೂಡ್ಲೆ ಇಂಚ ಸುತ್ತೂದು ಬೊಕ್ಕ ಪಿದಾಯ್ ಪೋನಾಗ ಕೊನಪುನ್ ಕೆಲವರ ಮರತ್ ಪೋದ್ ಮೂಲೆದು ಇದುಪ್ಪೆ ನಾನು ಆ ಸ್ಟಿಕ್ಕರ್ ಒಂಜಿ ಪಾಡೋಡು ಕೈಕ್ ಆತೆ ಬೇತದಾಲ ಇಜ್ಜಿ ಕಾಜಿ ಪಾಡೋಡ ಬುರ್ಚೈ ಬೇಡ ಮತ್ತೆ ಇಂತ ಉಂಟು ಸ್ಟಿಕ್ಕರ್ ಹಾಕ್ಲಿಕ್ಕೆ ಉಂಟು ಸ್ಟೈಲ್ಡ್ ಒಂದು ಸ್ಟಿಕ್ಕರ್ ತೋಚ್ಪಾವೈತು ಈತ್ ಮಲ್ಲ ಸ್ಟಿಕ್ಕರ್ ದೆತ್ತೊಂದು ನಾನು ಸತ್ಯ ಪಾಡು ಈತ್ ಮಲ್ಲ ಸ್ಟಿಕ್ಕರ್ ಯಾನು ಮಲ್ಲ ಉಂಡು ನಿಕಲೆಗೆ ಎಲ್ಲದು ಅಲ್ಲ ಈತ್ ಮಲ್ಲ ಉಂಡು ಕರೆಕ್ಟ್ ಅದು ಇತ್ತೆ ನಿಕಲೆಗೆ ಎಂಚ ತೋಜೊಂದುಂಡು ಅಂಚನೆ ಉಂಡು ಈತ್ ಮಲ್ಲ ನೆಟೇತ್ ಸ್ಟಿಕ್ಕರ್ ಖಾಲಿ ಆತನು ಒಂಜಿ ರಡ್ಡವು ಗಂಪು ಹೊತ್ತಲ್ದು ಅದನ್ನ ಹೊಸತೆ ಒಂದು 3 months ಪಿರಾವು ಅವು ಮದ್ಮೆಗೆ ದೆತ್ತೊಂದಿನಿ ಮಿನಿ ಸೀರೆಗೆ ಎಲ್ಲ ತೋಜುಂಡ ಮಿನಿ ಅಂತ ದೆತ್ತೊಂದಿನಿ ಪಾಡಿತ್ತೆ ಬೊಕ್ಕ ಮಲ್ಲ ತೋಜುಂಡು ಎಂಕ್ ಬೊಕ್ಕ ಒಂಜಿ ದೆತ್ತೊಂದೆ ಒಂಚೂರು ಎಲ್ಲಿ ಅದ ಅಲ್ಲೇ ಎಂಕಿಂಚ ರೌಂಡ್ ಪೋಡು ಒಂದೊಂಚೂರು ಎಲ್ಲಿಯ ಬಟ್ ಉಂಡುಲ ಪಾಡ್ದಿಜಿ ಯಾನ್ ಪಾಡಿ ನಾವು ಈ ಗ್ರೀನ್ ಕಲರ್ದ ಸ್ಟಿಕ್ಕರೇ ನೆಟ್ ಒಂಜಿ ಬೇತೆ ಲುಕ್ ಆವೆ ಅಂಚ ಇಜುನ ಯಾನು ಇಂಚ ಜಾಸ್ತಿ ಯೂಸ್ ಮಲ್ಪುನು ಸ್ಟೋನ್ ಸ್ಟಿಕ್ಕರ್ ವೈಟ್ ಸ್ಟೋನ್ ಒಂಜಿ ಸಿಂಗಲ್ ಇತ್ತೆ ಒಂಚೂರು ಕಡಿಮೆ ಮಲ್ತಿದೆ ಅವು ಮೋನೆಡ್ ತೋಜುನೆ ಇಂಚ್ ಒಂಚೂರು ಅಂಡಲ್ಲ ತೋಜುಡು ಪಂಡ ವಿ ಶುಡ್ ಪುಟ್ ದಿಸ್ ಗ್ರೀನ್ ಸ್ಟಿಕ್ಕರ್ ಒರ್ದುದುಂಡ್ಬೋದು ಸರಿ ಅಂಡ ಏತು ಪನ್ಲೆ ಮೊಬೈಲ್ ಸರಿ ಅಪ್ಪುಜಿ ಪಿದಾಡು ಅಂಡ್ ಅಂಚ ಗ್ರೀನ್ ಇಜ್ಜುನ ಸ್ಕೈ ಬ್ಲೂ ಕಲರ್ದಲ್ಲ ಎಡ್ಡೆ ತೋಜುಂಡು ಸ್ಟಿಕ್ಕರ್ ಬಟ್ ಹೆಂಗೆ ಗ್ರೀನ್ ಮಸ್ತ್ ಇಷ್ಟ ಒಂಜಿ ಟೈಮ್ ಸ್ಕೈ ಬ್ಲೂ ಇಷ್ಟ ಆಯ್ತು ಮತ್ತೆ ಗ್ರೀನ್ ಇಷ್ಟ ಅಪ್ಪು ನಿಂಗೆ ಅಣ್ಣ ನಾ ಮೀದ್ ಬತ್ತಿ ಕೂಡಲೇ ಪಿದಾಡ್ನು ಇನ್ನಿತ ವಿಡಿಯೋ ಶುರು ಆದು 4 ನಿಮಿಷ ಆಂಡಲ್ಲ ವಿಡಿಯೋ ತಗೊಂಡು ಪ್ಲೇ ವಿಡಿಯೋ ಇಷ್ಟ ಲೈಕ್ ಮಾಡಿ ಶೇರ್ ಮಾಡಿ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ ಶೇರ್ ಮಲ್ಪಲೆ ಏತೋ ಜನಕ್ಕೆ ನಿಕಲ್ನ ಸಪೋರ್ಟ್ ತಿಕ್ಕೊಂದುಂಡು ಅಂಚನೆ ಈ ಒಂಚೆ ಎಲ್ಲಿಯ ವ್ಲಾಗರಿಗ್ಲ ನಿಕಲ್ನ ಸಪೋರ್ಟ್ ತಿಕ್ಕಡು ಕುಡ್ಲದ ವ್ಲಾಗರ್ ಯಾನು ಇಕಲ್ ಜಾಸ್ತಿ ಕುಡ್ಲನೇ ತಗೊಂಡಿರ್ತಾರೆ ಗಡಿ ಕುಡ್ಲ ತೋಡು ಕುಡ್ಲನ್ ಮಿಸ್ ಮಾಡ್ತೊಂದು ಉಳ್ಳಾರಿ ಪಡ ಎನ್ನ ವ್ಲಾಗ್ಸ್ ತೂಲೆ ನಿಕಲೆ ಗಡಿ ಕುಡ್ಲ ತೋರೆ ತಿಕ್ಕೊಂಡು ಒಕ್ಕ ಮಸ್ತ್ ಅಂತೂ ಸಿಟಿ ಸೆಂಟರೇ ತೋರೆ ತಿಕ್ಕೊಂಡು ಸೊ ಲೆಟ್ಸ್ ಗೋ ಔಟ್ ಒಂದು ಕುರ್ತಾ ನಿಕುಲ್ ತೂತಾರು ಹೋಯ್ ಎಂಕುಲ್ ಬತ್ತ ದೇವಸ್ಥಾನದ್ದು ದಾದೆ ಗೊತ್ತುಂಡೆ ನಮಕ್ ಮಾತೆರೆಗ್ಲ ಉಂತುಲೆ ನಿಮಗೊಂಜಿ ಎಕ್ಸಾಮ್ಗೆ ಒಂಜಿ ಟೆಸ್ಟ್ ಕೊರ್ರೆ ಉಂಡು ಕೊರಿಬೊಕ್ಕ ಯಾನಿಕಲೆ ಪನ್ಪೆ ದಾದನ ಒಂಜಿ ಪನರೆ ಉಂಡು ನಿಕಲ್ದ ಮೇಲ ಒಂಜಿ ಮುಗ್ಗ್ಯಾಡು
ಇಲ್ಲಿ ಎಂತ ಉಂಟು ಅಂದರೆ ಖಾಲಿ ಬುರುಡೆ ಉಂಟು. ಇದಕ್ಕೆಲ್ಲ ನಾನು ತುಂಬಿಸೋದಾಯ್ತಾ, ತಲೆಗೆ ಹಾಕಿ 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 ತುಂಬಿಸೋದಾಯ್ತಾ. ಇಂಟರ್ನೆಟ್ ಅದು ಸರಿ ಮಾಡ್ತೀಯಪ್ಪ. ಇದು ಮತ್ತೆ ಓದೋದ್ರಲ್ಲಿ ಎಲ್ಲ ಸಗಣಿ ತುಂಬಿದೆ, ತಲೆಯಲ್ಲಿ ಫುಲ್ ಸಗಣಿಯೇ ತುಂಬಿದೆ. ಸಗಣಿ. ಓ ಪ್ಲೀಸ್ ತನಿಷ್, ನಾನು 8 ಸಲ ಬರ್ಬೋದು ಸಗಣಿ ಪಂಡ ಕೌಡ ಈ ಬೊಕದಾದೆಣ್ಣ. ಈಗ ಅವ ಪ್ರೂವ್ ಮಾಡಿದಲ್ಲ, ಸಗಣಿಯೇ ತುಂಬಿದೆ ಅವನ ತಲೆಯಲ್ಲಿ. ಈಗ ಪ್ರೂವ್ ಮಾಡಿದ ಕನ್ನಡ ಗೊತ್ತಿದ್ದಿ. ಕನ್ನಡ ಈಗ ಎಂತ ಕಲಿತಾ ಇರೋದು ನೀನು? ನಾಳೆ ಕನ್ನಡ ಉಂಟು, ಇವನಿಗೆ ಕನ್ನಡ ಗೊತ್ತಿಲ್ಲ ಅಂತೆ. 2 ತೆಗೆದು ಕಪಾಳಕ್ಕೆ ಹೊಡಿಬೇಕು. ಹಾಗೆ ಕರಾಟೆ ಗೊತ್ತಿದೆ. ಕರಾಟೆ ಗೊತ್ತುಂಡಲ್ಲ ಅಮ್ಮ. ತುಕಗೆ ಮಂಗ, ಇದು ಮಂಗನ ಹಾಗೆ ಆಡು. ಇದು ಮಂಗನ ಹಾಗೆ ಆಡೋದಾಯ್ತಾ? ಮಂಗನಾಗೆ ಆಡೋದಿಲ್ಲ ಇವ, ಮಂಗವೇ ಮಂಗ. ತನಿಷ ಫೈಟಿಂಗ್ ಮೀ ತನಿಷ್, ಬೇನೆಂಕ್ ತನಿಷ್ ಗೋ ರೈಟ್ ತಾಗಣೆಂಕ್ ಮಾರ್ಕಾವಾಡು ಕೈಟಿ ಆನಿ ನಾನು ಗುಡ್ಪುಜಿ ಪೋ ಬರೆಯಲ್ಲ. ಬೊಚ್ಚಿ ನೋ ನೋ ಯು ಗೋ. ಯಾನ್ ದಾದನ ಒಂಜಿ ತನಿಷ್ ವಿಲ್ ಯು ಗೋ ಗೋ ಇಡದಾಯ್ ಬತ್ತೀನಿ ಗೋ ಗೋ. ತನಿಷ್ ಪೋ ತನಿಷ್, ಉಪದ್ರದಾಯ ಕೊರ್ಪುನು. ನಾನು ಉಪದ್ರ ಕೊರ್ಪುಜಿ ಮನಿ ಪಲ್ಲೆ. ಗೆಟ್ ಲಾಸ್ಟ್ ಬಾಲೆ ಗೋ ಗೋ ಅಂಡ್ ಡೂ ಯುವರ್ ವರ್ಕ್. ಗೋ ಗೋ ಗೋ. ಏನ ಟೈಮ್ ವೇಸ್ಟ್ ಬಂತಂದುಲ್ಲ ಯಾನಿದೆ ಬತ್ತೆ. ಪೋ ತನಿಷ್ ಪ್ಲೀಸ್ ಗೋ. ಬೊರ್ಚಿ ಬಾಲೆ ಬೊರ್ಚಿ ಪೋಲೆ ಪೋಂಡು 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 ನಂಬರೇ ಅಬ್ಬುಜಾಯ್ ಪಿರಾವತ್ತುಂಡಲ್ಲ ಬರ್ರೆ. ಏನು ಎಕ್ಕಾಡ್ದಿಂಚಿ ದಾದನ ಪನೋಡು ನಿಕಲೆಗೆ ಒಂದು ಎಕ್ಕಾಡ್ದಿಂಚಿ ಆನ್ ಮಲ್ಪು ನಾವೇ ಕ್ಯಾಮರಾ ಬೂತ್ ಆನ್ ಬಂತಿ ಕೂಡಲೇ ಆಯ್ ಒಲ್ತು ಬರ್ಪೆ ಅಂದಿಜ್ಜಿ. ಇತ್ತೆ ನಾನು ರೂಮಿಗೆ ಬತ್ತೀನಿ ಪಾತೆರೆ ನಿಕಲ್ಡ ಇತ್ತೆಲ್ಲ ಪಿರ ಬತ್ತೆ ಕಡಪಾಯ್ ಅಂಚ ಪೊಕ್ಕಡೆ ಒಂಚೂರು ಟೈಮ್ ವೇಸ್ಟ್ ಮಲ್ಪರೆ ತಿಕ್ಕು ಜಾಯಗ್ ಆರಾಮಾದ ಐಕಾಯ್ ಬರ್ಪುನು ಹೆಂಗೆ ಗೊತ್ತು ನೈನ ನಾಟಕ. ಓಕೆ ಮತ್ತೇನಾ ಇಜ್ಜಿ ಬತ್ತುಜೆ ದಾದೆ ಗೊತ್ತುಂಡ ಪ್ರತಿ ವರಿಯನ ಯಾನು ಈ ವಿಡಿಯೋನ ಎಂಡ್ ಮಲ್ಪೆ ಇತ್ತೆ ಇಡೆಗೆ ಆಯ್ದು ಒಂಜಿ ದಾದಂಡಲ ಪನ್ಕ ಅಂದ ನಿಕಲೆಗ್ ಪ್ರತಿ ಮನುಷ್ಯಗ್ಲ ಕಷ್ಟ ಪನ್ಪುನ ಉಂಡೆ ಅವು ಏರೆಲ್ಲ ಬುಟ್ಪುಜಿ ನಮ್ಮ ಈ ಭೂಮಿಡ್ ಈಕ್ವಲ್ ಆದ ಮಾತೆಲ್ಲ ಅನುಭವಿಸದೆ ಪೋವಡು. ಕಷ್ಟಲ ಉಂಡು ಸುಖಲ ಉಂಡು. ಕೆಲವರಿಗೆ ಮಸ್ತ್ ಕಷ್ಟ ಒಪ್ಪುಂಡು, ಕೆಲವರಿಗೆ ಒಂಜಿ ಚೂರು ಕಷ್ಟ, ಕೆಲವರಿಗೆ ಮಸ್ತ್ ತೀರಾ ಕಷ್ಟ ಅದು ಮಸ್ತ್ ಬೇಜಾಡುಪ್ಪೇರು. ಅಂಚಿ ನಕಲೆಗೆ ಅಂದಾದ ಪನ್ಪುನ್ ಪಂಡ ದೇವೇರ್ ಪೊಕ್ಕಡೆ ಏರೆಗ್ಲ ಕಷ್ಟ ಕೊರ್ಪುಜೆರಾವೆ. ನಮಕ್ ಈ ಸುಖತ ಸಮಯ ಡುಪ್ಪತೆ ಅಪ್ಪಗ ನಮ್ಮೊಟ್ಟು ಏರ್ ನಿಜವಾದ ಇತ್ತೆ ಕಷ್ಟಗೆ ಏರ್ ನಿಜವಾದ ಉಪ್ಪುವೇರು ಏರು ನಮ್ಮೊಟ್ಟು ನಾಟಕ ಮಲ್ತೊಂದಿತ್ತೇರು ಅವು ಮಾತ ಗೊತ್ತಾಪುನು ಈ ಸಮಯಡೆ ಅವು ನಮಕ್ ಅರ್ಥ ಮಲ್ಪರೆಗೋಸ್ಕರ ಅಂದೇ ದೇವೇರು ನಮಕ್ ಕಷ್ಟ ಕೊರ್ಪು ನಾವೇ. ಸೊ ಮಾತ ಒಂಜಿ ಪ್ರಾರಂಭಗ್ಲ ಒಂಜಿ ಅಂತ್ಯ ಅಂದು ಉಂಡು. ಒವೇ ಕಷ್ಟ ಪರಡು ಆ ಕಷ್ಟಗೊಂಜಿ ಕೊನೆ ಅಂದು ಉಂಡು. ಒಂಜತ್ತು ಒಂಜಿ ದಿನ ಅವು ಬುಡ್ದು ಪೋಪುಂಡು ಐಕೊಂಜಿ ಎಂಡ್ ಅಂದುಂಡು. ಸೊ ನಿಕಲ್ನ ಲೈಫ್ನು ಹ್ಯಾಪಿಯಾದ ಲೀಡ್ ಮಲ್ಪಲೆ ಖುಷಿ ಆದ ಉಪ್ಪುಲೆ ಏಪಲ ಆ ಸ್ಮೈಲ್ ತುದು ಆ ಕಷ್ಟನೇ ಬಲ್ಪುಡು ಪನೊಂದು. ಇನ್ನಿತ ವೀಡಿಯೋನು ಯಾನ್ ಎಪಾಂಡಲ ಗಡಿ ಇಂಚಿನ ಒಂಜಿ ಪನೊಂದು ಫೆದಾಯ್ಪಂಡ ಯಾನ್ ಮಸ್ತ್ ಜನನ್ ಕೆಲವೇರು ಪೊಕ್ಕಡೆ ಎಲ್ಲೆಲ್ಲ ವಿಷಯಕ್ಕೆ ಬೇಜಾರು ಮಲ್ಪುನು, ಡಿಸಪಾಯಿಂಟ್ ಆಪುನು, ಮಸ್ತ್ ಟೆನ್ಷನ್ ದೆತೋನು, ಸ್ಟ್ರೆಸ್ ದೆತೋನು ಇಂಚ ಮಾತ ತೂಪೆ ಐತೆ ಅಪ್ಪಗ ಮಾತಿರ್ನ ಲೈಫ್ ಉಡ್ಲೆ ಇಂಚನೆ ಐತ ಅಂದು ಫೀಲ್ ಆಪುಂಡು. ಅಪ್ಪಗ ಈ ಅಟ್ಲೀಸ್ಟ್ ನಿಕಲ್ನ ಲೈಫ್ ಉಡ್ಲ ದಾದನ ಒಂಜಿ ನಡತೊಂದು ಉಪ್ಪುನು ಎನ್ನ ಪಾತೆರ ನಿಕಲಿ ಖುಷಿ ಕೊರೋಡ ಅಂದ ಆತೆ ಟ್ರೈ ಮಲ್ತೀನಿ ನಾನು ಅಂಚಾದು ಏಪಲ ಅವು ಟ್ರೈ ಮಲ್ತೊಂದು ಫ್ಯಾನು. ಓಕೆ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ದಕ್ಕುಲು ಏಪಲ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೇ ತೂವಡು, ಸಬ್ಸ್ಕ್ರೈಬ್ ಮಲ್ತು ತೂವಡು. ಬಟ್ ನಿಕುಲ್ ಮಾತೆಲ್ಲ ಯಾನು ಎನ್ನ ಫ್ಯಾಮಿಲಿ ಅಂದೇ ನಿಕಲೆ ನಾನು ಕನ್ಸಿಡರ್ ಮಲ್ತದೆ. ಅಂಚಾದು ಎನ್ನ ಫ್ಯಾಮಿಲಿ ದಕ್ಕುಲು ಏಪಲ ಮಾತೆಲ್ಲ ಖುಷಿಯಾದ ಉಪ್ಪುಡು ಅದಕ್ಕೋಸ್ಕರ ಅಪ್ಪಗ ಈ ಪಾತೆರ ಪನೊಂದುಪ್ಪೆ. ಎನಿವೇಸ್ ಇನ್ನಿತ ವೀಡಿಯೋ ನಾನು ಇಡಿಗೆ ಎಂಡ್ ಮಲ್ತೊಂದುಲೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಪಿರತಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಪುಸತ ಆಯ್ನ ವೀಡಿಯೋ. ಟೇಕ್ ಕೇರ್ ಮಾತೆಲ್ಲ. ಬಾಯ್.